ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನ್ನಿತ ಮಿನಿ ವ್ಲಾಗ್ಡು ಬೊಲ್ಪುಲಕ ಚಾಗ್ ತಿಂಡಿ ಉರ್ದುದ ದೋಸೆ ಮಂತಿತ್ತೆ. ಅವು ಮಾತ ರೆಡಿ ಮಂತದ ಆಯ್ಬೊಕ್ಕ ಇನಿ ಅಂಗಡಿಗೆ ಬಸಳೆ ಕೊರ್ರೆತ್ತಂಡು ಐಕ ಬಸಳೆ ಮಾತ ಅಪ್ಪ ಕೊಯ್ದು ಇದು ಸೆಟ್ ಮಂತೊಂತೇರು ಅರೆ ಚೂರು ಹೆಲ್ಪ್ ಮಂತದ ಐಬೊಕ್ಕ ಬಸಳೆನ ಮಾತ ಅಂಗಡಿಗೆ ಕೊರ್ದು ಐಬೊಕ್ಕ ಬೊಲ್ಪುದ ಎಲ್ಲೆಲ್ಲೆ ಕೆಲಸ ಪೂರ ಮುಗಿತದ ತಿಂಡಿ ಪೂರ ತಿಂದದು ಇನ್ನಿತ ನಮ್ಮ ಮೇನ್ ಬೇಲೆ ದಾದಿತ್ತಿನಿ ಪಂಡ ತೋಟಗ ಸುಂಟನ್ ಪಾಡ್ನ ಬೇಲೆ ಕೆಲವರೆ ಸುಂಟನ್ ಪಂಡ ದಾದನ್ ಗೊತ್ತಿಪ್ಪಂದು ಇಂದು ದಾದ ಪಂಡ ಮಣ್ಣು ದೋಟಿಗೆ ಒಣ ಕಸ ದುಪ್ಪಡು ಕೆಲವೊಂಜಿ ವೇಸ್ಟೇಜಿನ ಪೂರ ಒಂಜಿದಿಗೆ ಕಲೆಕ್ಟ್ ಮಂತದು ಸೂಕೊರ್ದು ತಯಾರು ಮಂತಿಪ್ಪುವ ಇಂದು ಕೃಷಿಕ್ ಮಾತ ಯೂಸ್ ಆಪುಂಡು ಪಂಡ ತರಕಾರಿದ ದೈ ಮನ್ಪುನಾಂಡ ಐದು ಬೊಕ್ಕ ತೋಟಗ್ ಮಾತ ನೆರ್ದು ಒಂತೆ ದಿನ ದುಂಬೆ ಎಂಗ್ಲು ತೋಟಗ್ ಮಾತ ಈಟ್ ಗೊಬ್ಬರ ಪೂರ ಪಾಡ್ದಿತ್ತ ಈ ಸರ್ತಿ ಸುಂಟಲ್ನ ಪಾಡ್ದು ಕಂಪ್ಲೀಟ್ ಮಂತ ಇತ್ತೆ ಒಂಜಿ ದೈ ಎಡ್ಡೆಡೆ ಫಲ ಕೊರಡುಂದಾಂಡ ಐಕ್ ದಾದ ಮಾತ ಬೋಡ ಐನ್ ಪೂರ ಪಾಡ್ದು ಎಡ್ಡೆಡೆ ಕೇರ್ ಮನ್ಪೊಡಾಪುಂಡು ಅಂಚನೆ ಫ್ಯಾಮಿಲಿ ಪಂಡಿ ಬೊಕ್ಕ ಬೇಲೆ ಪನ್ಪುನ ಜವಾಬ್ದಾರಿದ ನಡುಟ್ಲ ನಮ್ಮ ಮಕ್ಕಳನ್ನ ಹೆಲ್ತ್ ಕೇರ್ಲ ನಮ್ಮ ಮನ್ಪೊಡಾಪುಂಡು ಲಾಸ್ಟ್ ಕೆಲವು ತಿಂಗಳು ದುಂಬು ಎನ್ನಪ್ಪ ಗಂಟು ಬೇನೆ ಬೊಕ್ಕ ಸುಸ್ತುನ್ ಪನೊಂದಿತ್ತೇರು ರೀಸೆಂಟ್ ಆತು ಓಡಣ್ಣ ಮಸ್ತ್ ಆಕ್ಟಿವ್ ಆದ ಕೆಲಸ ಮಂತೊಂದುಲ್ಲೆರು ಐಕ ಕಾರಣದಾದ ಪಂಡ ಆರ್ ಡಾಕ್ಟರ್ ಕನ್ಸಲ್ಟೇಷನ್ ದೆತೊಂದು 2 ತಿಂಗಳೂರ್ದಿಂಚಿ ಡೈಲಿ ಅಮೃತ್ನೋನಿ ಆರ್ಥೋಪ್ಲಸ್ ದೆತೊನೊಂದುಲ್ಲೆರು. ಈ ಅಮೃತ್ನೋನಿ ಆರ್ಥೋಪ್ಲಸ್ 80% ದಾತ ನೋನಿ ಹಣ್ಣಿನ ರಸ ಬೊಕ 20% ದಾತ ಆಂಟಿ ಇನ್ಫ್ಲಮೇಟರಿ ಹರ್ಬ್ಸ್ ಉಂಡು. ಎರಡಾ ಮೂಲ ಪನ್ಪನ ರಾಸ್ನ ಇತ್ತೆನೆಟ್ ಗಂಟು ಬೇನೆ ಜಾಯಿಂಟ್ ಪೇನ್ ಸುಸ್ತು ಮಸಲ್ ಪೇನ್ ಒಂಜಿ 2 ತಿಂಗಳು ಗುಣ ಮಲ್ಪುಂಡು. ಅಮೃತ್ನೋನಿ ಆರ್ಥೋಪ್ಲಸ್ 100% ಸೇಫ್ ಬೊಕ ಹ್ಯೂಮನ್ ಕ್ಲಿನಿಕಲ್ ಟ್ರಯಲ್ ಆದುಂಡು ಅಂಚನೆ ಆಯುರ್ ಸರ್ಟಿಫೈಡ್ ಆದುಂಡು. ನಿಕ್ಲೆಲ್ಲ ಲೇರಾಂಡಲ ಪ್ರಾಯದಕ್ಲಿತ್ತುಂಡ ಅಕ್ಲೆ ಗಂಟು ಬೇನೆ ಸುಸ್ತು ಕೈಕರ್ ಬೇನೆ ಪುರ ಇತ್ತುಂಡ ಸ್ಕ್ರೀನ್ ಕೊರ್ತಿನ ನಂಬರ್ಗೆ ಕಾಲ್ ಮಂತದು ಡಾಕ್ಟರ್ ಕನ್ಸಲ್ಟೇಷನ್ ದೆತೊಂದು ನಿಕ್ಲ ಈ ಪ್ರಾಡಕ್ಟ್ ನ ಪರ್ಚೇಸ್ ಮನ್ಪೊಲಿ. ಅಂಚನೆ ಇನ್ನಿತ ಬೇಲೆ ಪುರ ಆದ ಅಪ್ಪ ಬೊಂಡ ದೆತ್ತು ಕೊರಿಯರು ನಮ್ಮ ಇಲ್ಲದೆದುರು ಒಂಜಿ 4 ಗೆಂದಲಿ ಬೊಂಡದ ದೈಂಡು ಅಂಚೆ ತಾರಾಯಿ ಬೊಂಡ ಪುರ ದೆತ್ತದು ಇನ್ನಿತ ಡೇನ ಎಂಜಾಯ್ ಮಂತ ನಿಕ್ಲೆ ಈ ಮಿನಿ ವ್ಲಾಗ್ ಇಷ್ಟ ಆದಿಪ್ಪುಂಡು ನೆನ್ವೆ ಇಷ್ಟ ಅಂಡ ಫಾಲೋ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಬಾಯ್.